ಬಾಬಾ ಎದುರು ರೆಡ್ ಉಂಡು ಗ್ರೀನ್ ಉಂಡು ಎಡ ಪೋವಡು ಅಂತ ಸ್ಟಾಪ್ ಮಾಡ್ಬೋಡು ಸ್ಟಾಪ್ ಮಾಡ್ಬೋಡು ರೆಡ್ ಇಡು ಓಕೆ ಸ್ಟಾಪ್ ഇതെഞ്ഞാണ്ട് ഓട് హాయ్ మా తెరేగ్లా మా తెంచొల్లారు వెల్కమ్ బ్యాక్ టు మై ఛానల్ ಅದ ಏರ್ಪೋರ್ಟ್ ಐನಿ ಎಂಕಲ್ನ ಇಲ್ಲ ದಪ್ಪಿರೋಡು ಎಂಕಲ್ನ ಹಾಲಿಡೇ ಉಂತುಂಡ ಇಂದು ಏರ್ಪೋರ್ಟ್ ತೋಜುಂಡ ಟೇಲ್ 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 ಅಲ್ಲ ಅಮಿಟ್ ಇಂದ ಸರಿ ಗೊತ್ತಪ್ಪ ನಿಂಚ ಫ್ಲೈಟ್ ತೋಜುಂಡತೆ ಇಂದು ಎಂಕಲ್ನ ಇಲ್ಲ ದಪ್ಪಿರೋಗ ಬೋರುಂಡು ಬಟ್ ಈತ್ ತೋಜುಜಿ ಕ್ಲಿಯರ್ ಆದ ಇಲ್ಲ ದಪ್ಪಿರೋಡಿಂದ ಸೌಂಡ್ ಬರ್ಕೊಂಡೆ ಅಲ್ಪ ಲ್ಯಾಂಡಿಂಗ್ ಅಲ್ಪ ಎಕ್ಸಾಕ್ಟ್ ಕರೆಕ್ಟ್ ಟೈಮಿಗೆ ಲ್ಯಾಂಡ್ ಆಯ್ತು ಪ್ರೈವೇಟ್ ಜೆಟ್ ಎಂಕಲ್ ನಾನೈತೆ ವಿಶ್ ಒನ್ ಡೇ ಸೊ ಎಂಕಲ್ ಒಂಜಿ ಫ್ಲೈಟ್ ಲ್ಯಾಂಡ್ ಆಡಲ್ಪ ಎಂಕ್ಲಿಗೆ ಗೊತ್ತಿತ್ತು ಏ ಪದೇ ತೊಂದ ಅಂತ ಆಡದಕ್ಕೆ ತೀರ ರೀತಿ ಕೀ ಕೊಡ್ತೀನಿ ಪಸಂದ್ ತಿಳ್ಬೋದು अच्छा ರಿನಿವಾಂಡ್ ಮತ್ತೆ ಎಮಿರೇಟ್ಸ್ ಬೈತಂಡೆ ಪೋಸ್ಕರ ಎಸ್ ಬಾಬಾ ಫ್ಲೈಟ್ ಉಂಡೆ ಬಾಬಾ ಫ್ರಂಟ್ ಎಡ್ ರೆಡ್ ಉಂಡು ಗ್ರೀನ್ ಉಂಡು ಸೊ ಐನ್ ಕನಾಯರ ಉಂಡು ಸೊ ಐತ ರಿನಿವಲ್ ಮಾತಾಡ್ತೀನಿ ಸೊ ಐನಿಂತ ಪತೊಂದು ಬರ್ರೆ ಇಂಕ ಪೋಂದುಲ್ಲ ಐದು ಬುಕ್ಕ ಪೊಡೆ ಪೋ ಬಂದು ಗೊತ್ತಿಜಿ ಪೋಯ್ ಬುಕ್ಕ ಸಂತೋಷ್ ಪಾವ ಆಯ್ತು ಹಾಯ್ ಬಲ್ಲೆ ಕಂದ ಹಾಯ್ ಬಲ್ಲೆ ಹಲೋ ಬಲ್ಲೆ Hello. How are you? ಇಂಡಿಯನ್ ಫ್ಲೋರ್ ಮೇಲಿರಲ್ಲ ಇದು ಸೇಮ್ ಇಂಡಿಯಾದ ಎಂಚು ಎಂಕು ಶಾಪ್ ಹೋಗ್ಬೋದು ರೈಸ್ ಮಾತದೆ ತೊನ್ನೋದಲ್ಲಿ ಒಂದು ಲೈಕ್ ಕೆಜಿದ ಲೆಕ್ಕಡು ಗ್ರಾಮ್ಸ್ದ ಲೆಕ್ಕಡು ಅಂಚನೆ ಮುಲ್ಪಲ ಕೊಡ್ಪೇರು ಎಂಕುಲ್ ಮುಲ್ಪದ್ದು ಜಾಸ್ತಿ ದಿತ್ತೊಂದು ದೋಸೆ ರೈಸ್ ಇಡ್ಲಿ ರೈಸ್ ಬೊಕ್ಕ ಅಂಚನೆ ಮುಖ ಗರಂ ಮಸಾಲ ಮಸ್ತ್ ಎಡ್ಡಪ್ಪುಂಡು ಐತೆ ಸ್ಮೆಲ್ ಮಸ್ತ್ ಶೋಕ್ ಉಪ್ಪುಂಡು ಸೊ ಅಂಚ ಐನ್ಲ ಮುಲ್ಪದ್ದೆ ತೊನ್ನೋದು ಎಂಕುಲು ಇಂದು ಪೋಸ್ಟ್ ಆಫೀಸ್ ಎಂಕುಲ್ ಮುಲ್ಪಾರ್ದು ಬಾಲೆದ ಎಮಿರೇಟ್ಸ್ ಐಡಿ ಕಲೆಕ್ಟ್ ಮಾಡ್ಪಾರ ಬೈದ ಎಮಿರೇಟ್ಸ್ ಐಡಿ ಒಂಜಿ ಐಡೆಂಟಿಟಿ ಕಾರ್ಡ್ ಎಂಚ ಇಂಡಿಯಾದ ಆಧಾರ್ ಕಾರ್ಡ್ ಉಪ್ಪುಂಚುಲೆ ಅಂಚನೆ ಮುಲ್ಪ ಆ ಎಮಿರೇಟ್ಸ್ ಐಡಿ ಕೊರ್ಪೇರು ದಾದಾಂಡ ಗೊತ್ತಿಲ್ಲ
ಇಂದಕ್ಕೆ ಎಮಿರೇಟ್ಸ್ ಐಡಿಯಾ ಅಂತ ಬಂದಿರ್ತೈತೆ ಅವು ತೊಂದರೆ ಇರ್ತಂದ್ರೆ ಸೊ ಕಲೆಕ್ಟ್ ಮಾಡ್ತಾರೆ ಆಯ್ತು ಅವು ಬಾಲ್ಯದ 3 yearsದ ವೀಸಾ ಸೊ 3 years ಆಂಡ್ ವೀಸಾಗ್ಲ 3 years ಆಂಡ್ ಸೊ ಐನೊಂದು ರಿನ್ಯೂವಲ್ ಮಲ್ಪಾರಿರ್ತೇನೆ ಸೊ ಐನು ರಿನ್ಯೂವಲ್ ಮಲ್ಪಾದಿತ್ತೇನೆ ಸೊ ಐತೊಟ್ಟಿಗೆ ಎಮಿರೇಟ್ಸ್ ಐಡಿಯಲ್ಲ ಬಾಲೆ ಬ್ಯುಸಿ ಇಲ್ಲದೆ ಗೊಬ್ಬನ ಇಟ್ಟ ಐನ ಟಾಯ್ಸ್ ಬಾಲೆ ಟಾಯ್ಸ್ ಗೊಬ್ಬೆ ಇರು ನನಗೆ ಟ್ರಕ್ಕನ್ನು ಪತ್ಕೊಂಡು ಈ ಕಡೆ ಸೈಟಿಗೆ ಹೋಗೋದಿಲ್ಲ ಬ್ಲಾಗ್ ಇಷ್ಟ ಆಗಿತ್ತು ನಾನು ಲೈಕ್ ಮಾಡ್ಕೊಳ್ಳಿ ಒಟ್ಟಿಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಕಮೆಂಟ್ ಥ್ಯಾಂಕ್ಸ್ for watching. ಬಾಯ್ Bye. ಟೇಕ್ ಕೇರ್ Take care. ಬಾಯ್ ಮಾಡ್ಕೊಳ್ಳಿ Bye.